ಒಂಜಿ ಕುಕ್ಕುದಾತು ಉದ್ದೊಲ್ಲೊಲು ಕುಕ್ಕು ತಪ್ಪು ಕಟ್ಟುವಲ್ಲಿ ಇತ್ತು ಚಾರ್ದ ಕುಲೆ ಕಟ್ಟೋಡುಗೆ ಆತಾ. ಯಾನ್ ಬೊಕ್ಕ ಕಟ್ಟಿ. ಈ ಬುಗ ಕಾರ್ತಿಕ. ಬುಡದಿ ಬುಡದಿ ತನ್ನ ಬೇಲೆ ಮತ್ತೊಂದು ಪೋಲ್ ಬಂತ ಪಾತಿರೋನು 15 ಪೋಲ್ ಪೋಪೋಲು. ಶೆಲ್ ಚಿತ್ರಾನ್ನ ಎಂಚ ಮಲ್ದಿನಿ ಏಜಿಗ ಬಂದು. Wow. Hello foods family guys, good evening ಮಾತಿರಿಗ್ಲ. ಇನಿ ತಮ್ನೇಲ್ ತುದೆ ಗೊತ್ತಾದಿ ಪುಣ್ಯಕ್ಲೆಗ್ ಪಿನ್ನಾಟಿನಿಲ್ಲ ಪೋಂದಿಲ್ಲ. ಎನ್ನ ಮೆಗ್ದಿನ ಒಂಜಿ ಲೆತ್ತೊಂಬರ್ರೆ ಪೋಂದುಲ್ಲ ಇತ್ತೆ ತುಲೆ ಬತ್ತ ಇಲ್ಲಂಗ. ಎನ್ನ ಮೆಗ್ದಿ ಪಿದಾಡ್ದು ಕುಲ್ದುಪ್ಪೇರೆ ಎಂಗಲ ಸಾನ್ ಬಾಬಾ ತುಲೆ ಮೂಲಲ್ಲೇರು. ಹಾಯ್ ಸಾನ್ವಿ. ಹಾಂ, ಸಾನ್ವಿ ಇತ್ತೆ ಜಸ್ಟ್ ಚೂರು ಮಾತ್ರ ಇಲ್ಲಾಗಂದು ಮಾತ್ರ ಅಲ್ಲಿ ಎದುರು ಕುಲ್ಲಾತೀನಿ. ಸೊ ಮಸ್ತ್ ಜನ ಕೇರಡ್ ಪನ್ಪರ ಎದುರುಡು ಬಾಲೆನ್ ಕುಲ್ಲ ಒಡ್ಚಿಂದು. ಸೊ ಐಕೆಂಕುಲು ಏಪಲ ಆವು ಪನ್ಪ ಅದೇ ಸಾನ್ವಿ ತುಲೆಲೆಪ್ಪುನ್ ಚಿಕ್ಕಿನ ಚಿಕ್ಕಿ ಬತ್ತಿ ಪಕ್ಕ ಪಿರಗುಲ್ಲೋಡು ಅವತ್ತೆ ಜೈ ಜೈ ಪನ್ನೆ. ಎಸ್, ರಾಜರುಲ್ಲೇರು ರಾಜರು ಚಳಿಕ್ ಕೋಟು ಪುರ ಪಾರ್ದು ಅಂದ್ ಲೆಪ್ಪು ಚಿಕ್ಕಿನ ಪೋಯಿ ದೊಡ್ಡ ನಡೆ ಪೋದಾರ್ಕ ನಮ್ಮ ಅವೇ ಇಲ್ಲಾಗ ಬತ್ತೆ ಇಲ್ಲ. ಅಮ್ಮೇರು ಅಮ್ಮೇರ್ನ ಬಯ್ಯದ ಸೀರಿಯಲ್ ತಗೊಂಡಿಲ್ಲೇರು ಅದೇ ಅಮ್ಮೇರೆ. ಅಂದ್ಯಾ ಬಗೈನ ಪೂರು ಕೆಮ್ಮ ಜ್ವರ ನಿರಾಸೆ ಪೂರ ಆಗ್ತದೆ. ಸೇಮ್ ಪುಲ್ಲಿ ಲಕ್ಕನೆ ಸಾನ್ವಿ. ಫುಲ್ ಫುಲ್ ಆರೋಗ್ಯ ಸರಿ ಇಜ್ಜಿ ಆರೋಗ್ಯ. ಅಂದ ಅಂದ್ ಬಕ ಅಲ್ಲ. ರಡ್ಡು ಪಾತೆರ. ಕಾಲಜ್ಜಿ ಬಯ್ಯಾದು ಬೀದು ಭಜನೆ ಬಂದು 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 ಕುಲ್ಲು ಒಂದಿನ ಚೂರು ಸೀರಿಯಲ್ ತೂಪಿಜಿ ಟೈಮ್ ಪಾಸ್ ಆರೆ. Yes. ಬಕ್ಕ ದಾಲಜ್ಜಿ ಬಕ್ಕ ಏಡ ಪಾತಿ ಬುಡದಿ ಬುಡದಿ ತನ್ನ ಬೇಲೆ ಮತ್ತೊಂದು ಪೋಲ್ ಬಂತ ಪಾತಿರೋನು 15 ಪೋಲ್ ಪೋಪೋಲು. ಅವನ್ ಮೆನ್ಷನ್ ಮಾಡ್ಬೇಕು ತುಲೆ ಗೀತಕ್ಕ ಕುಲ್ದಿ ತುಲೆ ಎಕ್ಸ್ಪ್ರೆಷನ್ ಚೇಂಜ್ ಅದೇ ಗೀತಕ್ಕ. ಆ ಡೈಲಾಗ್ ಬರಡು ಬರಡು ಬಾಯ್ ಇಡ ಮುಟ್ಟುಂಡು ತುದಿಟ್ಟುಂಡು ಅಲ್ಲೇ ಡೈಲಾಗ್ ಬಂದೆ ಅಮ್ಮ ಒಂದು ಪ್ರಯೋಜನ ಇದ್ದದೆ. ಹೋಯಿ ಬಂಡೆ ಬಯ್ಯಾಡು ಆಪುಜಿಗೆ. ಅಲ್ಲ, ಏತು ಶೋಕ್ ಜಾಲಿ ಮಲ್ದೊಲಿ ಪಾಪ ನಂಕ್ ಪಿನ್ನೆ ಆಂಟಿನವಳು. ಇಕ್ಕಲೆ ಜಾಲಿ ದೇನು ಮಾರ್ರೆ ಕೆಲವು ಸಮ ಕೆಲವು ಕೆಲಸ ಮಾತ ಉಂಟು. ಕೆಲಸ ಎಲ್ಲ ಕಾಣೈತೆ. ರಾತ್ರಿ ಮತ್ತೆ ಅರ್ಪೂಜಿ ಮಾರ್ರೆ ಒಡೆಯಲ್ಲ ಹೆಂಗ್ ನಿದ್ರೆ ಎಲ್ಲ ಅರ್ಪೂಜಿ. ಬಂದ ಅಂದ ಅಂದ ಜಾಗರಣ ಆಗುದು. ಧನುಷರು ಧನುಷರೇ ಹಾಯ್. ಅರ್ನಾತಿ ಅಲ್ಲ ಮೋಲ್ ಮೋಲು ಗಾಳಿಡ್ ಪೋಯಿಲಕ್ಕ ಪೋಯಿನಿ ಅತ್ತೆ ಅಂದು ಸಂಕ ಪೋಯಿನಿ. ಸರಿ ಪಾಪ ಎಲ್ಲ ಜಾಯ್ನ್ ಆಲಿರು. ಹ್ಮ್. Okay okay. ಹ್ಮ್, ಅರೆ ಚಳಿ ಆಪಿನತ್ತು ಯಾನ್ ಕೊಡ್ತೀನ ಹಂಗೆ ನೀನೇ ಪಾಡ್ನೆ ಒಂದು ಯಾರ ಬರ್ತ್ಡೇ ಫೆಬ್ರವರಿಗೆ ಕೊಡ್ತೀನ. ಹಾ, ಚಳಿಕ್ಲ ಆಯ್ತು ಚಳಿಕಂದಿದೆ. ಕಿನ್ನಿ ಗಟ್ಟಿನ ಕಿನ್ನಿ ಗಟ್ಟಿನ ಬರತಿ ಬರ್ಪಾರೆ ಪೋಯೆ ಪಿನ್ನಿ ದೊಡ್ಡ ನಡೆಗೆ. ಅತ್ತತ್ತ ಅವೇ ಎಂಗುಲ್ ದೇವಸ್ಥಾನ ಪೋಪಿನಿ ಅವೇ ಬಾಬಾ ಅವತ್ತೆ. ಹಾಂ ಜೈ. ಹಾಂ, ಕಾರ್ನಾಡ್ ರೀಚ್ ಆಯ. ಸಾನ್ವಿನ ಚಿಕ್ಕಿಲ ರಾಜರ್ಲ ಅವಳು ಅಂಗಡಿ ಪೋತಿರ್ತಲಿ. ಎಂಕ್ಲೆ ಜೋರ್ ಬಡ ಒಂದುಂಡು ದಾಲ ತಿಂತುಜ ಇರ್ಲ ತಿಂತು ಜೋರ ಮೋಲ್ ಬಡ ಆಪಿ ನೀರಾಗ ಐಟೇನಾ ಇನ್ನಿತ ವೀಡಿಯೋ ತೋರ್ದು ದಾತ ಅನ್ಪೋಡು ಪಂಚಿನ. ಶಾಪ್ ಶೇಷ್ ಮಲ್ಪ್ಲೆ ಪೂರ ಮಲ್ಪ್ಲೆ ಅವೇನ್ ಪೂರ ಒತ್ತರಿಜ್ಜಿ ಒತ್ತರಿಜ್ಜಿ. ಸರಿ ಗೈಸ್, ನಾನು ಒಂಜಿ ಕಾಲು ಗಂಟೆ ಅಂಕುಲಾಡೆ ಮುಟ್ಟುವ. ನನ್ನ ಅಲ್ತ ವಿಡಿಯೋಸ್ ಬರ್ಪುಂಡು ನಿಕ್ಲೆಗ್ ಪೊಯ್. ಗೈಸ್, ಎಂಕುಲು ರೀಚ್ ಆಯ. ಪಿನ್ನಿ ಚಿಕ್ಕಿನ ಇಲ್ಲ ಬತ್ತ ತೊಲೆ ಪಿನ್ನಿ ಚಿಕ್ಕನ ಇಲ್ಲ ಒಂದು ಒಂದತ್ತು ತೋಜುಜಿ. ಪೊಯ್ ನಮ್ಮ ಅಡೆ ಪೊಯ್ ಸಣ್ಣ ಇದ್ದಿ ಅನ್ನದಲ್ಲ ಆಕ್ಷನ್ ಪೊಯಾ. ಗೈಸ್, ತುಲೆ ಪಿನ್ನಿ ಚಿಕ್ಕಿ ಪಿನ್ನಿ ಚಿಕ್ಕಿ ಬೊಕ್ಕ ಅನಿ ಚಿಕ್ಕಿ ಉಳ್ಳೆ ಮುಳ್ತಲೆ. ನಿಕುಲ್ ತಾನೆ ಹೋತೀನಿ ಶಾಪಿಂಗಾ. ಹಾ, ಪೂಜೆಗೆ ಪೂರ ರೆಡಿ ಮಂತೊಂದುಲ್ಲೆ ಇರ್ತಲೆ. ಏಪ ಎಲ್ಲಾತ ಇತ್ತನ ಕಟ್ಟಗ ದಾದ ದಾದ ಅವ ಕಾರ್ದ ಹೇಗೆ ಅವೇನು ಬತ್ತ ಅವು ಲಗೇಜ್ ಬತ್ತಂಬರು ಲಗೇಜ್ ಬರ. ನಾವು ಬಾಲೆ ನಿಕಲ್ಲ ಪಿನ್ನಿ ಚಿಕ್ಕಿನ ಪಿನ್ನಿ ಚಿಕ್ಕಿನ ಇಲ್ಲ ತುಲೆ ಬಾರಿ ಬಾರಿ ಪುರ್ಲಾತನ ಒದ್ದಿ. ಏ, ಬಾರಿ ಪುರ್ಲಾತ ನಿಜನಲ್ಲ ಸಪೋದ ಕವರ್ ಬೇರೆ ಅಮೆಝಾನ್ ಪುನಃ ಅಮೆಝಾನ್ ಹಿಡ್ದು ಕಂದಿಲೆ ನಾನು ಅಮೆಝಾನ್ ಹಿಡ್ತದಿತ್ತೆ ತುಲೆ. ಓ ಪಿನ್ನಿ ಆಟ್ಲಕ್ಕನೆ ಜಿಗ್ಗ ಆತಂಡು. ವಾವ್ ಅಂದ ಸೂಪರ್ ಅಲ್ಲ ಮರಲ್ಲ ಉಂಡು ಪೂರ. ವಾವ್ ಬಾರಿ ಶೋಕ ಕರ್ಟನ್. ಸ್ಕ್ರೀನ್ ಬಾಕಿ ಆಯ್ತು ನಿಮಗೆ. Super super, full change ಆತನ. ಫುಲ್ ಚೇಂಜ್ ಆಯ್ತು ಜಲಪಾತ ಅಲ್ಲಿ. ಜಲಪಾತ ವೇಸ್ಟ್ ಆಗೋದು. ಬಾರಿ ಶೋಕ ಆತನ, ಬಾರಿ ಶೋಕ ಆತನ. ಆಡ ಅಲ್ಲಿ ಮೀನ್ ಲುಂಡಿಯ ಸನ್ವಿ ಮೀನ್ ತುಲೆ. ಅಲ್ಲಿ ಉಪ್ಪಾಡ ಆಯ್ತು ಆತಿಗೆ ಮೀನುಗಳು ನಿಪ್ಪದ್ರ. ಅಂದೆಲ್ಲ ಮೋಲೊಡ್ತಿ ಮಲ್ಲ ಪೋಕ್ರಿ ದುಮೇದಿ. ಯಾನ್ ಮಲ್ಪುಜೆ ತುಲಪೋ ಹೈಕ್ ಅರ್ಧ ನೀರು. ಅಕುಲು ಕಣ್ಣನೆ ಬಡಿದ್ಯಾ? ದಿಪ್ಪತ ಪ್ರೈವೇಸಿ. ತುಲ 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 ತುಲ. ಒಂದು ಮರಡ್ ಜನತ ಹಾಕಲ್ಲ, ಮರಡ್ ಜನತ. ಹಾ ಹಾ ಹಾ. ಜೋಡಿ. ಯಾನ್ ಬಕ್ಕ ಕಾರ್ತಿಕ್. ಈ ಬೊಕ ಕಾರ್ತಿಕ ಬಾಬಾ ಆಲ್ ಬೊಕ ಕಾರ್ತಿಕ್ಗೆ, ಆಲ್ ಬೊಕ ಕಾರ್ತಿಕ್ಗೆ ಕಟಲ್ ಕೋಣೆ ಬೊಕ್ಕ ನಮ್ಮ ಕಟಲ್ ಕೋಣೆ. ಸೂಪರ್ ಸೂಪರ್, ಹೆಂಗ್ ಮಸ್ತ್ ಖುಷಿ ಆಣ್ ಮಾತ್ರ. ಭಾರಿ ಫೋರ್ಲಾತನ್ ದಾದನ ಒಂಜಿ, ದಾದನ ಒಂಜಿ ಪಾಸಿಟಿವ್. ಓ happiness home made. ಏ ಅನಿಶಾ, ಒಂದೇರ್ನ ಐಡಿಯಾಸ್ ಪೂರ ಗೋಡೆಡ್ ಪೂರ. ಹಾ ಮೂಲು ಉಲಾಯ್ಡ್ happiness home made ಇಂದು ನಿನ್ನ ಒಂದು ತೀರು ನಾನ ಹಾರ್ಟ್ ಮಾಡ್ದೆಯ. ಜೈ ಸಣ್ಣ ದೂರ ಬರ್ತೀನಮ್ಮ. ತೋಪು ತೋಪು ತೊಂಬರೊಂದಿಲ್ಲ ಮೇರ್ ತುಳಿಗಳು ಚಿಕ್ಕ ನುಪ್ಪು ಕಬಿಡೊಂದಿಲ್ಲ ಮೇರವೆ ತೂಂದಿಲ್ಲ ವೀಕ್ಷಣೆ ಮಲ್ಪ. ಅದೇ ಕಡನೆ ಎಂಚ ನುಪ್ಪು ಅರ್ಪೇರು ಅದೇ ತುಳು ಚಿಕ್ಕ ಬಂದೆ ಸ್ಮೈಲ್ ಉಪ್ಪಾಡು ಮುಸುಂಟುಡು. ಓ ಏತು ಮೋಕೆಯಾ. ಶೇ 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 ಶೇ. ತುಳಿಗಲ್ಲ ಚಿಕ್ಕುಸ್ನ ಚಿತ್ರಾನ್ನ ಮಲ್ದಿರ್ತುಲಿ, ಸ್ಪೆಷಲ್ ಚಿತ್ರಾನ್ನ ಎಂಚ ಮಲ್ದಿನಿ ಚಿಕ್ಕ ಬಂದು. ಏನಾದಮ್ಮೆ ಒಂಜೊಂಜಿ ಅವತಾರ್ಬಿನಿ ಒಂಜಿ ಕಬಿಡ್ಲಿ ಸಮಾಧಾನ ಇರಗದಾಗಿ ಪೊಡಿಗೆ ಆಪಿನಿ ಅವು ಜಾರುಣತೆ. ಒಂದಂದ ಒಂದ್ ಎಂಗಲ ಅನಿ ಚಿಕ್ಕಿ ಸಾನ್ ಬಾಬಾ ಕೆಲವು ಮಾತ ಕಾಣತೀರು. ಒಂದೊಂಜಿ ಬಾಟಲ್ ಇತ್ತೆ ಎಂಗಲ ಅನಿ ಚಿಕ್ಕಿ ಅಮೆಝಾನ್ ದೆಟ್ಟುಪ್ಪುನು ಅಂಚಾದ್ ತುಲೆ ಒಂಜಿ ಬಾಟಲ್ ಅಂಚನೆ ಕೂಡ ಆನೆ ಎಂಚ ಸೌಂಡ್ ಮನ್ಪುನು ಆನೆ ಸನ್ವಿ ತೋಜಲ್ಲಿ. ವಾವ್ ಭಾರಿ ಖುಷಿ, ಭಾರಿ ಖುಷಿ ಎಂಗಲ ಬಾಲೆಗೆ. ಚಿಕ್ಕ ಸವ್ ಎಂಚ ಮಲ್ದಿನ ಚಿತ್ರಾನ್ನ? ಚಿತ್ರಾನ್ನ ಫಸ್ಟಿಗೆ ಎಣ್ಣೆ ಬಡ್ದು ಅದು ಉಪ್ಪು ರೆಡಿ ಮಾಡ್ಕೊಂಡು ಅದಕ್ಕೆ ಎಣ್ಣೆ ಬಡ್ದು ಉಪ್ಪು ಪೂರ ಪಡೆದು ಪೂರ ಮಿಕ್ಸ್ ಮಾಡ್ಕೊಂಡು ಅವು ಪೂರ ಫುಲ್ ಡ್ರೈ ಆಗಬೇಕು, ಮಿಕ್ಸ್ ಮಾಡ್ತಿದ್ದೆ ಪೂರ. ಎಸ್ ನಿಕುಲ ಟ್ರೈ ಮಾಡ್ಲದೆ. ನಿಕುಲ ಪೂರ ಟ್ರೈ ಮಾಡ್ಲೆ. ಜೈ ಗೈಸ್ತುಲಿ ರಾಜರು ಚಿಕ್ಕಮ್ಮ ಮಲ್ದಿನ ಚಿತ್ರಾನ್ನನು ಸವಿ ಅಂದಿರ್ಲಿ ಎಂಚ ಆತನು. ಮಾತು ಬೇಲೆ ಆತಿನ್ ಬೇರೆ ಜಿಂಡಲ ಅತೆ ಮೋಲ್ತುಲೆ ಮೂಜು ಕುಕ್ಕುದಾತು ಉದ್ದೊಲ್ಲೊಲು ಕುಕ್ಕು ತಪ್ಪು ಕಟ್ಟು ಒಲಿಗೆತ್ತು ಆತ ಮೂಜು ಕುಕ್ಕುದಾತು ಉದ್ದ ಇಜ್ಜೊಲ್ ಬಂದ್ ಬೇರತ. ಹಾ ಅಂದ ಅಂದ ಹೋಂಡು. ಹಾ ಅವ್ಲು ಪೂರ ರೆಡಿ ಆವೊಂದುಂಡು ತುಲೆ ಕುಕ್ಕು ತಪ್ಪು ಕಟ್ಟರಿಗೆ. ಚಿಕ್ಕಪ್ಪ ಇರ್ನದ ಅದೇ ಮಲ್ಟಿ ಟಾಸ್ಕಿಂಗ್ ಹೊರವು ಅಟಿಲ್ಲ ಕೋನೆಡು ಉಪ್ಪಾರು ಬಿದೇ ಬತ್ತಾರೆ. ಆಲ್ ರೌಂಡರ್ ಅದೇ ಓಲ್ ತುಂಡಲು ಮತ್ತೆ ಚಾವಡಿ ಪೋಗೆ ಚಾವಡಿ ಇಡ್ಲೊಲ್ಲೇರ. ಚಿಕ್ಕಪ್ಪನ ಸ್ಪೆಷಲ್ ಬೋಂಡ ಆಪುಂಡಿತ್ತೆ, ಕ್ಯಾಪ್ಸಿಕಮ್ ಬೋಂಡ. ನನಗೇನಕ್ಕೆ ಶೇಪ್ ಇರ ಅದೇ ನನಗೇನಕ್ಕೆ ಶೇಪ್ ಇರ. ಜೈ ಸ್ಪೆಷಲ್ ಕ್ಯಾಪ್ಸಿಕಮ್ ಬೋಂಡ ಎಲ್ಲ ಉಪ್ಪು ಚಪ್ಪಾನೆ ಹನ್ನೆರಡು ಉಪ್ಪು ಪಾಡ್ರೆ ಅಂತೀನಿ ಯಾರು ಎಂತ. ಹಾಯ್. ಓ, ಅಕಲೆನ್ ರೂಪಾಲಿಗೆ ಇತ್ತೆ ಎಂಕುಲು ಒಂತೆ ಪೂರ ಒಣಸ್ ಮಾತ ಆಯ್ ಬೊಕ್ಕ ರೀಲ್ಸ್ ಪೂರ ಮಲ್ತೊಂದುಲ್ಲ. ಒಂದು ರೀಲ್ಸ್ ಆಲ್ರೆಡಿ ಅಪ್ಲೋಡ್ ಆತಂಡು. ಸೊ ಚೆಕ್ ಮಂತಿತ್ತಿಜರಡ ಚೆಕ್ ಮನ್ಪ್ಲೆ. ಇಂಥ ವ್ಲಾಗ್ ಇಷ್ಟ ಆಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನ ಪೂಜೆದ ವ್ಲಾಗ್ ಕಂಟಿನ್ಯೂಯೇಷನ್ ಆಪುಂಡು. ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅತನಟ. ಸ್ಟೇ ಟ್ಯೂನ್. ಟಾಟಾ, ಬಾಯ್.